ಮಾತೆರೆಗ್ಲ ಯೇಸು ದೇವರಿನ ನಾಮಡು ಪ್ರೀತಿ ಬೊಕ್ಕ ಆಧಾರದ ಸೊಮ್ಮೆಲು ಮತ್ತಾಯ ಬರೆತ 19ನೇ ಸಂಧಿ ವಾಕ್ಯಲು 14-22 ಅಪಗ ಉರಿ ಬತ್ತದು ಆರೆಡ ಬೋಧಕ ಯಾನ್ ನಿತ್ಯ ಜೀವನ ಪಡೆಯೋಡಾಂಡ ಎಂಚಿನ ಎಡ್ಡೆ ಕಾರ್ಯ ಮಲ್ಪೊಡು ಪಂದಕ್ಕೆ ಎನ್ನಗ ಐಕ್ ಯೇಸು ಆಯಡ ಎಡ್ಡೆಂತಿನೆಡ್ದ ಬಗೆಟ್ ಎನ್ನಡ ದಾಯಿಗೆ ಕೇನುವ ಎಡ್ಡೆಂತಿನಾಯಿ ಒರಿಯೇ ಆಂಡ ಆ ನಿತ್ಯ ಜೀವಡು ಸೇರೋಣಾಂಡ ದೇವರೇ ಅಪ್ಪನೆಲೆಗ್ ತಕ್ಕ ನಡ್ತೊನ್ಲ ಪಂದು ಪಂಡೆ ಆಯೆ ಅವು ಎಂಚಿನವು ಪಂದು ಕೇನ್ನಗ ಯೇಸು ನರಮನಿನ ಕೆರೆಯರೆ ಬಲ್ಲಿ ವ್ಯಭಿಚಾರ ಮಲ್ಪರೆ ಬಲ್ಲಿ ಕಂಡನೆರೆ ಬಲ್ಲಿ ಸುಳ್ಳು ಸಾಕ್ಷಿ ಪಣೆರೆ ಬಲ್ಲಿ ನಿನ್ನ ಅಪ್ಪೆ ಅಮ್ಮೆರ್ಗ್ಲ ಸನ್ಮಾನ ಮಲ್ಪೋಡು ಬೊಕ್ಕ ನಿನ್ನ ಲೆಕ್ಕನೆ ನಿನ್ನ ನಿರೆತಾಯನು ಪ್ರೀತಿ ಮಲ್ಪೋಡು ಪನ್ಪಿನವೆ ಆ ಜವನ್ಯೇ ಆರೆಡ ಒಂದೇಕು ಮಾತ ಸರಿಯಾದ ನಡತೊಂದೆ ನನ್ನ ಎಂಚಿನ ಕಡಿಮೆ ಆದುಪು ಪಂದಕೇನಾಗ ಏಸು ಆಯಡ ಮಾತಲ ಸರಿ ಆವೊಡ್ಡ ಪೋದು ನಿನ್ನ ಆಸ್ತಿನ ಮಾರ್ದು ಬಡವೆರಿಗೂ ಕೊರ್ಲ ಪರಲೋಕಡು ನಿಕ್ ಆಸ್ತಿ ಉಪ್ಪುಂಡು ಬೊಕ್ಕ ಎನ್ನ ಬೆರಿಯೇ ಬಲ ಪಂದು ಪಂಡೇರೆ ಆ ಜವನೆಗ್ ಮಸ್ತ್ ಆಸ್ತಿ ಇತ್ತಿ ನಡೆದು ಈ ಪಾತೆರನ್ನು ಕೇಣ್ದು ದುಕ್ಕೊಡು ಪಿರಪೋಯೆ ಆಮೇನ್. ಪ್ರಿಯರೇ, ಒಂದು ಮಾತೆರ್ಲ ಜೀವನಡು ಅವೊಂದೇ ಉಪ್ಪುನ ನರಮನಿ ಪುಟ್ಟುವೆ ಈ ಲೋಕದ ಜ್ಞಾನನ್ನು ಅರಿಯೋನ್ವೆ ಶಾಲೆಗೆ ಪೋದು ಬೊಕ್ಕ ಬೆನ್ನೆರೆ ಸ್ಟಾರ್ಟ್ ಮಲ್ಪೆ ಆರಂಭ ಮಲ್ಪೆ ದಾಯಕ ಬಂಡ ಈ ಲೋಕಡುಪ್ಪುನಾಗ ಎಡ್ಡೆ ಕಾಸು ಮಲ್ತದು ಮಾತ ಜನಗಳ ಊರುಡು ಎಡ್ಡೆ ನರಮಾನಿ ಆದು ಎಲ್ಲ ಮಲ್ಲ ಪುದರ್ ಮಲ್ತದು ಜೀವ ಪೋಡೊಂದು ಎಂಕ್ಲೆಗೆ ಅವೇ ತೆರಿಪಂದು ಉಲ್ಲೇರು ಎಂಕಲ್ನ ಕುಟುಂಬದ ಅವಡು ಅಪ್ಪ ಅಮ್ಮ ಅವಡು ಬೊಕ್ಕ ಕುಟುಂಬದ ಮಾತ ಎಂಕಲ್ನ ಬಿನ್ನೆರೆ ಅವಡು ಎಂಕಲಿಗೆ ಸಂಬಂಧಿನಕಲು ಒಂದೇ ಪನ್ಪೇರು ಬೊಕ್ಕ ಅವೆತ ಒಟ್ಟಿಗೆ ಎಂಕಲು ಕಲ್ಪುನ ಈ ವಿದ್ಯಾಭ್ಯಾಸಡ್ಲ ಎಂಕಲಿಗೆ ಕಲ್ಪವನ ಅವೇನೆ. ಪ್ರಿಯರೇ, ಆಂಡ ಒಂಜಿ ತಿಮೋತಿ ಆಜಿನ ಸಂಧಿ 10ನೇ ವಾಕ್ಯಡು ಮುಲು ಪಾವುಲೇರು ತಿಮೋತಿರಿಗೊಂಜಿ ಪತ್ರ ಬರೆದ ಪನ್ಪೇರು ಕಾಸುದಾಸೆ ಮಾತ ದುಷ್ಟತನಕ್ಕೂ ಬೇರೆ ಆದೊಂಡು ಒಂದೇ ಕಾದು ಏತೋ ಜನಕಲು ಕ್ರಿಸ್ತ ದೇವರನ್ನ ಮಿತ್ತದ ನಂಬಿಕೆಯನ್ನು ಬುಡ್ದು ಸಾತಿ ತತ್ತದು ಪೋತೇರು. ಖಂಡಿತ ಅದು ಪ್ರಿಯರೇ, ಏತೋ ಜನದ ಜೀವನಡು ಇಂಚನೆ ಅವೊಂದುಂಡು ಹಂಚ ಪಣದೆ ಅನ್ ಪನ್ಪಿನ ಕಾಸು ಬುಡ್ಚಿಂದು ಅಂದತ್ತು ದಯಕ್ ಮಂಡ ಒಂದೇ ತಿಮೋತಿಗೆ ಬರೆತಿನ ಸಂದಿಡು ತೂಯರ ಪೊಂಡ ಓ ನರಮನಿ ಆಯ ಬೆನಂದೆ ಉನೆರ ಬಲ್ಲಿಂದು ಪಣ್ತೇರು ಬೆನೋಡಾಂಡ ಖಂಡಿತ ಬೆಂದು ಬೊಕ್ಕ ಇಂಕ್ಲೆಗ್ ಕಾಸುದ ಅಗತ್ಯ ಉಂಡು ಆಂಡ ಆ ಕಾಸುದನೇ ಪಿರದು ಪೋದು ಜೀವನ ಹಾಲು ಮಲ್ತಂಡ ನಿತ್ಯ ಜೀವ ಓಲು ತಿಕ್ಕೊಂಡು ಮೂಲು ಯೇಸು ದೇವೇರು ಯೆಹೋವನೇ 17ನೇ ಸಂದಿಡು 3ನೇ ವಾಕ್ಯಡು ಪನೊಂದುಲ್ಲೇರು ಒರಿಯೇ ನಿಜ ದೇವರ ಆದುಪ್ಪಿನ ಯೇಸು ಕ್ರಿಸ್ತನು ತಿರಿಯೋನೆನೆವೆ ನಿತ್ಯ ಜೀವ ಪಣ್ತೇರು. ಖಂಡಿತ ಅದು ಪ್ರಿಯರೇ, ಎಂಕಲ್ ಮಾತ ಕ್ರಿಸ್ತರನ್ನು ಪಂದು ಈ ಲೋಕದ ಜನಕಲ ಲೆಕ್ಕನೆ ಜೀವನ ಮಲ್ತಂಡ ಅವಕ್ಕೆ ದಾದ ವ್ಯತ್ಯಾಸ ಉಂಡು ಪ್ರಿಯರೇ. ಹಾಯಲ ಈ ಲೋಕಡು ಅನ್ಯ ಧರ್ಮಡು ಪುಟ್ಟುದೆ ಬೆನೊಂದುಲ್ಲೆ ಆಯಗ ಬೊಕ್ಕ ಬೋಡಾತಿನ ಮಾತಾಡಿಕೊಂಡು ಎಂಕಲ್ಲ ಅವೇ ಮಲ್ತೊಂದುಲ್ಲ
ಅಪ್ಪಂಡ ವ್ಯತ್ಯಾಸದಾದ ಉಂಡು. ಎಂಕಲ ಅನ್ಯ ಧರ್ಮದಲ್ಲಿ ಒಂಜಿ ವ್ಯತ್ಯಾಸ ತೂವಡತ ಯಾನು ಈ ಲೋಕಡದ ಜನಡ್ಲ ಯಾನು ವಿಭಿನ್ನ ಆದ ಉಲ್ಲೆ ಪನ್ಪುನಾಂಡ ಯಾನು ದುಂಬು ನಿತ್ಯ ದೇವರಾದ ಯೇಸುನು ನಂಬೋಡು. ಆರು ಕುರ್ತಿನ ಪಾತೆರನ್ನು ಎಂಕಲು ನಡ್ತೊಂದು ಪೋವೋಡು. ಅಪಗ ಮಾತ್ರ ಎಂಕಲ ಅನ್ಯ ಭಾಷೆದಕ್ಕಲ್ಲ ಅನ್ಯ ಧರ್ಮಡುಪುನಲ ವ್ಯತ್ಯಾಸ ಗೊತ್ತಾಪುಡು ಪ್ರಿಯರೇ. ಯಾನು ಏತೋ ತೂತೆ ಬೊಕ ಕೇಂದೆ ಕ್ರಿಸ್ತ ಇಡೆ ಪುಟ್ಟು ದಿನ ಜನಕಲು ದೇವರಿನ ಪಾತೆರ ಬೊಡ್ಚಿ ಆರನ ವಾಕ್ಯ ಬೊಡ್ಚಿ ಆಂಡ ಆ ನರಮನಿ ಚರ್ಚಿಡಾಪುನ ಈ ಲೋಕಡಾಪುನ ಮಾತ ಪರ್ಬಗ್ಲ ಬರ್ಪೆ ಬೊಕ್ಕ ಆ ಪರ್ಬಗ್ ಬಾ ಒಂಜಿ ಈ ಕ್ರಿಸ್ತ ಪನ್ಪುನ ಕ್ರಿಸ್ತ ಧರ್ಮದ ಆಪುನ ಕೆಲವು ಕಾರ್ಯಕ್ರಮಾಲ ಬೋಡಾಯಿನ ಕಾಸುದ ಏತೋ ಸಹಾಯ ಮಲ್ತೊಂದೆ ಉಪ್ಪೆ ಆಂಡ ಆ ನರಮನಿ ಆಯಗ್ ದೇವರ ವಾಕ್ಯದ ಸಂದೇಶದ ಒಂಜಿ ಪ್ರಾರ್ಥನಾ ಕೂಟ ಉಂಡು ಪಂಡ ಲೆತ್ತಿಂಡ ಆಯೆ ತಾಯರೆಜ್ಜಿ ಬೊಕ್ಕ ಆಯ ಕೊರುಪುನ ಜವಾಬು ಯಾನು ಮಸ್ತ್ ಬ್ಯುಸಿ ಉಲ್ಲೆ ಬೇಲೆ ಉಂಡು ಇಂಕ್ ಅವು ಉಂಡು ಹುಂದು ಉಂಡು ಅವೇತ ಜೊತೆಗೆ ಯಾನಿ ಇನ್ನಿ ಹುಷಾರಿಜ್ಜಿ ಸೀಕಿಡುಲ್ಲೆ ಎಂದು ಆಂಡ ಅವೇ ನರಮನಿ ಈ ಲೋಕದ ಪರ್ಬಲು ಬಕ ಇತ್ತಿನ ಪೂರ ಸಂಪ್ರದಾಯ ಒಂದೇಕ್ ಅಪಗಾಯಿಗೆ ಹೂವೆಲ್ಲ ನೆಪ ಇಜ್ಜಿ ಪ್ರಿಯರೇ ಒಂದು ಏರಣ್ಲ ಖಂಡನೆ ಮಲ್ತು ಪನ್ಪುನತ್ತು ಏಕಲ ಮಾತಿರ್ಲ ಕ್ರಿಶ್ಚನ್ ಪಂದು ಅವೊಂದುಪ್ಪುನ ಒಂದು ಸಂದರ್ಭ ಪ್ರತಿಯೊಂದು ನರಮನಿಲ್ಲ ಒಂದೇ ನೆಪ ಕೊರೊಂದುಲ್ಲೇರು ಬೊಕ್ಕ ಅಕ್ಲೆಗ್ ಗೊತ್ತಿಜಿ ಯಾನ ಸೈತು ಬೊಕ್ಕ ಎನ್ನ ಎಂಚಿನ ಜೀವ ಅಂದು ಪ್ರಿಯರೇ ಯಾನು ಸೈತು ಬೊಕ್ಕ ಯಾನು ಓಲು ಪೋಪೆ ಎನ್ನ ಜೀವನ ಎಂಚಿನ ಪನ್ಪಿನನೇ ಕ್ರೈಸ್ತ ಜೀವನ ಆದುಪುಂಡು ಪ್ರಿಯರೇ. ಅವೇಕೆ ಏಪಲ ಯೇಸುವಿನ ವಾಕ್ಯలను ಬೈಬಲಿನ ವಾಕ್ಯలను ನಿಕಲು ಏತು ಅವೆದ್ದ ವಾಕ್ಯలను ಕೇನೊಂದುಪ್ಪರ ಅವೇನು ತಿರಿಯೊಂದು ಪ್ರಯತ್ನ ಮಲ್ಪರ ಅಪಕ ಪವಿತ್ರಾತ್ಮರೇ ನಿಕ್ಲೆಗ್ ಜ್ಞಾನವನ್ನು ಕೊರ್ಪೇರು ಯಾನ ಸೈತು ಬೊಕ್ಕ ಎನ್ನ ಜೀವನ ಎಂಚಿನ ಪನ್ಪುನನೆ ಅಂದು ಅಕ್ಲೆಗ್ ತೆರಿಪಾಂಡು ಪ್ರಿಯರೇ. ಅವೇಕಾದು ಪ್ರತಿದಿನ ಏಸು ದೇವರನ ವಾಕ್ಯಡು ಸದಾ ಏತಾಪುಂಡ ಆತು ಹೆಚ್ಚ ಸಮಯ ಸ್ಪೆಂಡ್ ಮಲ್ಪಲೆ ಸೊಮ್ಮೆಲು